Welcome back to my YouTube channel. ಇಂಚೋಲ್ಲರ್ ಮಾತೆರ್ಲ ಸೋಕೆಲತ್ತನ ಎನ್ನುವೆ ಏಪುರೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ದಾದ ಪಂಡ ಜಿಯಾನ ಸ್ಕೂಲ್ ಲೆತಾತೆ ಲೆತೊಂದು ಬತ್ತದು ಬ್ಯಾಗ್ ಒಂಜಿ ಆನೆ ಬತ್ತಾತ ಒಂಜಿ ನಿರ್ಮಲೋಡು ಬರ್ಪುಂಡು. ಬೊಕ್ಕ ಬತ್ತದೊಂಜಿ ಅಂಗಿ ಚಡ್ಡಿ ನಿಡೀ ದಕ್ಕದೆ ಬುಡ್ಪುನು. ಅವು ಬೊಕ್ಕೊರೊಕ್ಕು ಬೊರ್ಚಿ ಶರ್ಟ್ ದೆಪ್ಪರ ಆಪುಜಿ ಅತ್ತೆ. ಬತ್ತಿ ಕೂಡ್ಲೆ ಸುರು ಚಡ್ಡಿನ ದಕ್ಕರ ಅಂಗಿ ದಕ್ಕರ. ಐತೆ ಸಟ್ ಮಲ್ತ್ ದೀಯೆ. ದಾದ ಪಂಡ ಎಲ್ಲೆ ಬೋಡಾಪುನತೆ. ಒಂಜಿ ಯೂನಿಫಾರ್ಮ್ ಯಾನ್ ಆಯ್ಗ್ ರಡ್ಡ್ ದಿನ ಪಾಡುವೆ. ರಡ್ಡ್ ಯೂನಿಫಾರ್ಮ್ ಉಂಡು ಆಯಡ. ಇನಿ ಪಾಡ್ನ ಯೂನಿಫಾರ್ಮ್ ಕೂಡ ಎಲ್ಲೆ ಪಾಡುವೆ. ಬೊಕ್ಕ ಬೊಕ್ಕೊಂಜಿ ಯೂನಿಫಾರ್ಮ್ ಬೊಕ್ಕೊಂಜಿ ರಡ್ಡ್ ದಿನ ಅಂಚ ಮಲ್ಪುನು. ಪೋಯ್ ಒಂಜಿ ನಿಮಿಷ. ದಾದ ಪಂಡ ದಿನೋಲ ದಿನ ಯೂನಿಫಾರ್ಮ್ ಪಾಂಡ ಬೊಕ್ಕ ಏನಪ್ಪ ದಿನೋಲ ಅರ್ಧಂಡಲ ಉಂದಾಪುಂಡತೆ. ಅಂಚ ಮೊಕುಲ್ನ ಅಂಗಿದಲ್ಲ ಹೆಚ್ಚ ಪೊರ್ತು ಇಪ್ಪುಜೆರ್ ಕ್ಲಾಸ್ 2 ಗಂಟೆ 5 ಗಂಟೆ ಮುಟ್ಟ. ಪಿದಯಿ ಪೂರ ದಾಲ ಗೊಬ್ಬರ ಪೂರ ದಾಲ ಆಪುಜಿ, ಮಣ್ಣು ಪೂರ ದಾಲ ಆಪುಜಿ. ಅಂಚ ಇಂಚ ಹ್ಯಾಂಗರ್ಡ್ ಪಾಡ್ದ್ ಬುಡ್ಪುನು ಯಾನ್. ಅಂಚ ನನ ಚಾ ಮಲ್ಪೊಡು. ಚಾ ಮಲ್ತಿಜಿ. ಜಿಯಾನಿಗೆ ಪೇರ್ ಮಲ್ಪೆ. ಪಿನ್ನು ಒಲ್ದಿಯ ಪಿನ್ನು ನೆಟ್ಟೆ ಉಂಡು ಜಿಯಾನವ. ಟುವಾಲ್ ಮಾತ್ರ ಚೇಂಜ್ ಮಲ್ಪೆ. ಟುವಾಲ್ ಮೋನೆ ಪೂರ ಒರೆಸೊಂದಿಪ್ಪೆರತೆ. ದಿನಲ ಟುವಾಲ್ ಒಂಜಿ ಚೇಂಜ್ ಮಲ್ಪೆ, ಕರ್ಚಿಫ್. ಅಂಚ ಇನಿ ಬರೆಯರ ಹೆಚ್ಚ ದಾಲ ಕೊರ್ತುಜೆರ್. ಎನ್ನ ಕುಂಟುನ್ ಪೂರ ಮೂಲ ಆಜಿರ್ಪೆ. ದಾದ ಪಂಡ ಇದೇ ಆಜಿಡ್ಲೆಕ್ ಇಜ್ಜಿ. ಸಾಕ್ಸ್ ಲತಲ ಶೂ ಮಿತ್ತ ದಿಯಾನ ಜಿಯಾನ ಎಲ್ಲೇ ಬೊರ್ಚಿ. ಸಾಕ್ಸ್ ಐಡಿ ಮಾತ ಓಲೋಲು ಓಲೋಲು ಐಕ್ ಜಾಗ ಇಜ್ಜಿ ಬತ್ತಿ ಬೊಕ್ಕ. ಅಂಚ ಯಾನ್ಲ ಒಂಜಿ ಚಾ ದೀಪೆ, ಒಂಜಿ ಕಡೆ ಪೇರ್ ದೀಪೆ. ನೀರು ಜಿಂಜಾರ್ಲು ಉಂಡತೆ. ಅಂಚ ಎಂಕಲ್ ಒಂಥರ ಸಾಕು ಸಾಕು ಆಪುಂಡು ಪಿದಯಿ ಪೋದು ಬತ್ತನತ. ಅಂಚ ಕೋಡೆದ ವೀಡಿಯೋ ನಾನು ಕಂಟಿನ್ಯೂ ಮಲ್ತೊಂದಿಲ್ಲ. ಕೋಡೆ ಎಂಕುಲು ಮರ್ದು ಪೋದು ಬೊಕ್ಕ ಯಾನ್ಲ ಚಾ ಮಲ್ತೊಂದಿಲ್ಲ. ದಾದ ಪಂಡ ಜಿಯಾನೆಗ್ ಪೇರ್ ಮಲ್ತ್ ಕೊರಿಯೆ. ಎನ್ನ ಬಾಜನದ ರಾಸಿ ಏಪಲ ಈತ ರಾಸಿ ಆಪುಜಿ. ಇನಿ ರಾಸಿ ಬೂರ್ದುಂಡು ಈತ. ನನ್ನ ಬಾಜನ ಪೂರ ದೆಕ್ಕರೆ ದಸಿನ ಒಂದು ಉಂಡು ಎಂಕ್. ಇಂಚ ಪೂರ ಬಾಜನ ರಾಸಿ ಇಪ್ಪುಂಡತೆ, ದಸಿನ ಆಪುಂಡು. ಅಂಚ ಒಂಜಿ ಬೆಚ್ಚ ಬೆಚ್ಚ ಸುರುಕು ಚಾ ಪರ್ಕ ಅಪ್ಪ ಮೂಡ್ಲ ಸರಿ ಆಪುಂಡು. ಅಂಚ ಜಿಯಾನಗ್ಲ ನನ್ನ ಒಂತೆ ಪೊರ್ತಾನ ನೀರು ಜಿಂಜಾದು ಟ್ಯೂಷನ್ ಪೋರ್ಲ ರೆಡಿ ಆವಡ. ತಾಯಿ ಒಂಚೂರು ಕೂಡ ಶೀತ ಆತ್ಕಂಡೆ ಚಳಿ ಕದ ಅದನ್ನ ಗೊತ್ತಾವಂದು ಇಜ್ಜಿ ಮಂತ. ಶೀತ ಶುರು ಆಪುನು ಪನ್ನಾಗ ಟೆನ್ಷನ್ ಇಲ್ಲ ಎಂಕ್ಲ ಶುರು ಆಪುಂಡು. ಅಂಚ ದಾಲ ಕೊರೊಂದಿಜ್ಜಿ ಆಂಡಲಿತ್ತ ಚಳಿ ಶೆಕೆ ಚಳಿ ಶೆಕೆ ಉಂಡತ. ಅಂಚ ಆದಿತ್ತು ಚಾಲ ಅಂಡ್ ನನ್ನ ಬೆಚ್ಚ ಬೆಚ್ಚ ಒಂದು ಚಾ ಪರ್ಕ. ತಿನ್ನಿ ತಿನ್ನೋಡು ಮನಸ್ಸಂಡ ಮಾತ್ರ ಬಯ್ಯ ತಿನ್ಪುನು. ಇಜ್ಜಿ ನಾನು ತಿನ್ಪುಜಿ. ಏಪೊಗರ ಮನಸ್ಸಾಪುನತೆ ಅಪಗ. ಇಂಚ ಆ ಫ್ರೆಂಡ್ಸ್ ಜಾನರು ನಾನು ನೀರು ಜಿಂಜಾವೆ. ಸುರುಕು ಚಾ ಪರ್ಪೆ, ಬೊಕ್ಕ ನೀರು ಜಿಂಜಾದ ಬೊಕ್ಕ ತಿಕ್ಕುವೆ ಟ್ಯೂಷನ್. ಇದಕ್ಕೋಸ್ಕರ ಅದೇ ಕುಲ್ದನು ಬಸ್ ಸ್ಟ್ಯಾಂಡ್ ಕುಲ್ದಿಲೆಕ್ಕ ಕುಲ್ಲೊಂದು. ದಾದ ಪಂಡ ಲೆಪ್ಪುನಾಗ ರೆಡಿ ಬೋಡಾಪುಂಡತೆ. ಅಂಚ ಇಕ್ಕೋಸ್ಕರ ಪಿದಯಿ ಬರ್ತೆ ಕುಲೋಂಡೆ. ಜಿಯಾನ ಎಲ್ಲೆ ಎನ್ನಲ ಚಾ ಪರ್ತಾದ್ ಕುಲ್ಲು. ನನ್ನ ಖಾಲಿ 3 ನಿಮಿಷ ಉಂಟು. 3 ನಿಮಿಷ ಉರ್ಲಿಕ್ಕೆ ನೀರಿಗೆ. ನೀರು ಬತ್ತಲೆ ಎಂಕ್ ರಾಶಿ ಪಾಡಿನ ಬಾಜನರ ಪುರ ಅಂದೆ. ಪುರಪೆ ಪಂಡ ಖಾಲಿ ನೀರು ಹಿಡ್ದು ಕಪ್ಪುಜಿ ಸಾಸು ನೆಕ್ ನೀರೇ ಬರೊಂದಿಜ್ಜಿ. ನನ್ನ ನೆಕ್ ಕಾಪೊಡು. ಯಾನ್ ಎನ್ನೊಂದಿತ್ತೆ ಪೂರ ಖಾಲಿ ಆಪುನತೆ. ನೆಕ್ ನಾನು ತಂತಾಪೊಡು ನೀರು ಜಿಂಜಿತ್ ಮಿತ್ತ್ ಬರ್ರ. ಉಂದುಲ ಕೆಲಸ ಆಯ್ಜಿ. ಯಾನ್ ಎನ್ನೊಂದಿತ್ತೆ ಉಂದು ಒಂಜಿ ಆಂಡ ಕೆಲಸ ಬೊಕ್ಕ ಉಲಾಯಿ ಪೂರ ನೀರು ಜಿಂಜಾರ ಪೋಲಿ ಇಂದ್. ಉಂದು ಅರ್ಜೆಂಟ್ ಕಾಪುನತ್ತ್ ನೀರು ಇತ್ತನ್ನಪ್ಪ. ಪೂರ ನೀರು ಇಜ್ಜಿಂಡ ಎಂಚ ಆದಿಪ್ಪುಂಡು ಒಂದಿಯಲಿ. ಟ್ಯಾಂಕಿಡ್ ಫುಲ್ ಖಾಲಿ ಆಯ್ತನತೆ ನೀರು. ಅಂಚಾದ್ ಇಜ್ಜಿಂಡ ಇಂಚ ಬರ್ಪುಂಡು ನೀರು. ಬೀಜಲ್ ಬೋಡೊಂದು ಕೆಲಸ ಅಲ್ಪರ ಅದಕ್ಕೋಸ್ಕರ ಸುರು ಬರ ಒರರುಂಡತಿ ಏರ ಅಂಡಲ ಏರ ನೀರು ನಡುಟು ಚಾನ್ ಮಲ್ಪುವೆರ್. ಅಂಚಿರ್ದ್ ಅಕ್ಲೆಗ್ಲ ಅತ್ತ್, ಅಂಚಿರ್ದ್ ಎಂಕ್ಲೆಗ್ಲ ಅತ್ತ್ ಅಂದ್ ಪಂಡ ಅಕ್ಲೆ ತಿಕ್ಕುಂಡು ನೀರು. ಐತೆ ದೆಕ್ಲ ಬೇತೆ ಅಕುಲು ಚಾನ್ ಮಲ್ಪುನು. ಅಪಗ ಎಂಕ್ಲೆಗ್ ಏನಾಪುಂಡು, ನೀರು ತಿಕ್ಕುನಲ್ಲ ಉಂಡತೆ, ಸರಿ ಕಟ್ಟ್ ತಿಕ್ಕುಜಿ. ಅವ್ರವ್ರ ಅರ್ಧ ಟ್ಯಾಂಕಿ ಆಪುಂಡು. ಅಪ ಮಸ್ತ್ ಬಂಗ ಆಪುಂಡು. ಅಂಚ ಇತ್ತೆ ಉಂದು ನಾನು ಏತ್ ಪೊರ್ತು ನೀರು ಬನ್ನಗ ಚೂಲ ಬರೋದು. ಟ್ಯಾಂಕಿ ಜಿಂಜಿದ್ ಒಂಚೂರು ಬರ್ಪುಂಡು ನೀರು. ಇಂಚ ಒಯ ಒಂದು ಪೈಪ್ ಪಾಡ್ದೆರ್ ದಾನ್ನ ಅವು ನಾನು ಇಂಚಿ ಜಿಂಜಿದ್ ಬನ್ನಗ ಏತ್ ಬರೊಂದಿಜ್ಜಿ. ಒಂಜಿ ಕೆಲಸ ಒರಿಂಡ್. ಅವಳೈತೆ ಇಂಕ ಆಜೈನಿಗೆ ನೀರು ಕೊಡ್ತಿರತ್ತೆ ಅರ್ಧ ಗಂಟೆ ಮಾತ್ರ ತಿಕ್ಕೊಂಡು ನೀರು ಮುಂಚೆ ಜಾಸ್ತಿ ತಿಕ್ಕೊಂಡು ಇತ್ತೆ ನಿಕ್ಕೆ ಅರ್ಧ ಅರ್ಧ ಗಂಟೆ ಜಿಂಜ ಅದು ಕೊರಡು ಹಾಕೊಂಡು ಪಂಡ ಮಾತೆರೆಗ್ಲ ತಿಕ್ಕೊಡು ಹಾಕೊಳತ್ತೆ ಮುಂಚ 5 ನಿಮಿಷ ಗುಡ್ತೆ ಬಾಜಾನ್ ತಿಕ್ಕೊಡತ್ತೆ. ನಾನು ಅಡ್ಪರುಂಡು ಒರೆಸರುಂಡು. ಬತ್ಪೂಜೆ ಉಂಡು ನೀರು ಅರ್ಧ ಟ್ಯಾಂಕಿ ಆವಂದೆ ಬತ್ಪೂಜೆ ಅಂದು ರುಚಿ ನಿಮಿಷ. ಗೋಸ್ಕರ ಶೀತಾಲ ಆಗ್ತಂಡು ನನ್ನ ಜೋರ್ ಮಲ್ತೊನ್ನೆಟ್ಟ ಓಲ ಬೊಚ್ಚಿ ಮತ್ತು ಟೊಪ್ಪಿ ಪಾಡ್ಜಿ ಅನ. ಶೀತ ಆತನ ತಾ ಟೊಪ್ಪಿ ಪಾಡ್ ಅವು ಜೋಕುಲ್ನೇ ಟೊಪ್ಪಿ ಕಾರು ಪಾಡೊನ್ನಿದ್ರಿ ಒಂಜಿ ಪಂಡೈನ ಉಲ್ಟಲೆ ಮಲ್ಪುನಲ್ಲ. ಓಯ್ ಓ ಕಾರು ಪಾಡ್ರನಾ? ಆ ಮಂಡೆಗೆ ಆಡ್ನು ಮಂಡೆ ಸಾಕ್ಸ್ ಪಾಡ್ನಾ? ಕಾರಿಗೆ ಟೊಪ್ಪಿ ಪಾಂಡ ಮಂಡೆಗೆ ಸಾಕ್ಸ್ ಪಾಡಂಡ ಏನಪ್ಪೋ ಹಾಲಾಪುಂಡತ ಸಾಕ್ಸ್ ಟೊಪ್ಪಿ. ನನ್ನ ಶಾಂತೆಪ್ಪು ಯಾನ್ ಪಾಡ್ಯ ಟೊಪ್ಪಿಂದು ಇಲ್ಲ ಮಲ್ಪುನ ನಾಟಕ ತುಂಡು ಒಂತೆ ನಿಜ್ಜಿ ಲಕ್ಲೆ ಅಪ್ಪೋ ಟ್ಯೂಷನ್ ಕೊಡ್ತಾಳೆ ಲಕ್ ಟೊಪ್ಪಿ ಪಾಡೋಡು ಮಾತ್ರ ಟೀಚರ್ ನೆಡ್ಪೇರು ಟೊಪ್ಪಿ ಪಾಡೋಣ ಬರ ಅಂತೇಳಿ ಮೆಸೇಜ್ ಪಾಡ್ತೀರಿ ಮಾತೆಲ್ಲ ಟೊಪ್ಪಿ ಪಾಡೋಣ ಬರೋಡು. ಏನಂದು ಈರ ಈರ ಪಾತೇರೋಡು ಟೀಚರ್ಡಾ ಕೇರಳ ಟೀಚರ್ಡ ಇನ್ನು ಟೊಪ್ಪಿ ಪಾಡೋಣ ಬರೋಡ. ಏನ ಪ್ರಾಬ್ಲಮ್ ಏನುಂಟು ನಿಕ್? ಶರಮ್ ಅವು ಶರಮ್ ಆಪು ನಾಚಿಗೆ ಆಪುನಿಗೆ ಐತ್ರಿ ಒಲ್ಪ ಆಪುನು ಪೊಡಿಗೆ ಲಕ್ ಬಾಬಾ. ರಾತ್ರೆ ಅವು ಸೆಕೆತ ಟೈಮ್ ಉಡು ಸ್ವೆಟರ್ ತಂಚಿತ್ ನಂಗಿಲ್ಲ ತೈನ್ ಪಾಡು ಫುಲ್ಲುನು ಟೊಪ್ಪಿ ಬೊಕ್ಕ ಸಾಕ್ಸ್ ಪೂರ ಪಾಡು ಏಪ ಚಳಿ ಇಪ್ಪುಂಡು ಅಪ್ಪಗೆ ಉಲ್ಟ ಮಲ್ಪುನೆ ಇಲ್ಲ ಮಿತ್ತ ಹಾಕಡ್ದು ಬಿಡ್ತುಂಡು ಮುರಾಣಿ ಪಾಡ್ದಿತ್ತೆ ರಾತ್ರೆ ಇತ್ತೆ ಉದ್ದಕೈ ತಂಗಿ ಪಾಡು ಬಿಡ್ತೆ ಟೊಪ್ಪಿ ಪಾಡು ಚಿಮ್ಮ ಶೀತ ಜೋರಾಂಡ ಬೊಕ್ಕ ಡಾಕ್ಟರ್ ಇಂಜೆಕ್ಷನ್ ಕೊಡ್ತೀರಿ ಕೋಡ್ ಎಂಕಿಂಚ ಪಂಡೇರು ಡಾಕ್ಟರ್ ಇಂಜೆಕ್ಷನ್ ಕೊರ್ಪುನು ಕಂಟಿನ್ಯೂ ಮಲ್ತು ಒಂದಿಲ್ಲೆ ಒಂದು ನಿಮಿಷ ಬಾಕಿ ಪಾಡು ಕೌಲ್ ಪಜ್ಜಿ ಅಕ್ಕಿ ಉಂಡು ಸರಿ ಇತ್ತೆ ಅಂಚ ಇನಿ ಬೈಯಾಗ ದಾಲ್ ಉಂಡು ಬೊಕ್ಕ ಮೂಲು ಕಡಲೆ ಕಡಲೆ ದೀತೆ ಮೂಲು ರಡ್ಡು ಬಟಾಟೆ ಉಂಡು ಬಟಾಟೆ ಪಾಡ್ದೀನಿ ಕಡಲೆದ ಬಾಜಿದ ಮಲ್ಪುಗ ಅಂದ್ ಅಂಚ ಬೇತೆ ಈನ ಮಲ್ಪುನಂದು ಗೊತ್ತಾ ಒಂದಿಜ್ಜಿ ಇಂಚಿರ್ದೀನಿ ನೀರ್ಲ ಸರಿ ಕಟ್ಟಿ ನೀರ್ಲ ತಿಕ್ಕಿದಿಜ್ಜಿ ಇತ್ತೆ ತೂ ಹೊಡಿತೆ ಲಾಸ್ಟ್ ನೀರು ತಿಕ್ಕೊಂಡ ತೂ ಹೊಡಿಂದು ಅಂಚ ನಾನು ಬಾಜನ ದೀತೆ ನುಪ್ಪು ಮಲ್ತೊಂದಿಲ್ಲತೆ ಅಂಚ ಅದು ಬಾಜನ ದಿಕ್ಕರ್ಲು ಉಂಡು ಇಂಚಿರ್ದು ಫಸ್ಟ್ ಟೈಮ್ ಬಟಾಟೆ ಪಾಡ್ದು ಕಡಲೆ ಮಲ್ತೊಂದಿಲ್ಲ ಪಂಡ ಕಡೆದು ಪಾಡೊಂದು ಇಜ್ಜಿ ಮಸಾಲ ಪಾಡ್ದು ಮಲ್ಪೆ ಅಂದು ಎಡ್ದು ಬೊಕ್ಕ ದಾದ ಪಂಡ ಎಲ್ಲ ಟಿಫಿನ್ಗ್ಲ ಆವಡತ್ತೆ ಐಕ್ಕೋಸ್ಕರ ಅಂಚ ಕಾ ಜಿಯಾನ ಟ್ಯೂಷನ್ ಬುಡ್ದು ಬತ್ತನಿತ್ತೆ ಟ್ಯೂಷನ್ ಬುಡ್ದು ಬತ್ತದ್ದು ಅಡಿಗೆ ಶುರು ಮಲ್ತಾನೆ ಅಂಚಿದ ಬಾಕಿ ಪಾಡ್ದು ಪಂಡ ನೂಲೆ ಪೋಂದಿಲ್ಲತೆ ಅಂಚ ತೂಕ ನಾನು ಅಡಿಗೆ ಶುರು ಮಲ್ಪುಗ ಕಡಲೆಲ್ಲ ಬಟಾಟೆದೆಲ್ಲ ಬಾಜಾಂಡ್ ಕಶ್ಪು ಒಂಜಾಂಡ್ ಅಂಚಿರ್ದು ನುಪ್ಪು ಮಲ್ತೊಂದುಲ್ಲ ನುಪ್ಪು ಅಂತ ಕಮ್ಮಿ ಉಂಡು ಐಕ್ಕೋಸ್ಕರ ಮೂಲೆನ ಸಿಂಕ್ ಬ್ಲಾಕ್ ಆತಿಂದ್ರೆ ಇದು ಐಕೊಂಜಿ ಏನಂಡಲ ಮಲ್ಪೋಡು ಇಜ್ಜಿ ನಾವು ಗಡಿ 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 ಬ್ಲಾಕ್ ಆವೊಂದು ಇಪ್ಪುಂಡತೆ ಅಂಚ ಅವು ಎನ್ನನೆ ತಪ್ಪು ಅವು ಪೂರ ಬಾಜನ ಮಿಕ್ಸ್ ಪೂರ ಪಾಡ್ದು ಬಿಡಿಯತ್ತೆ ದೆಕ್ಕರ ಆ ಟೈಮುಡು ಐಟ್ ಟೊಮೆಟೊದ ಪೂರ ಸೇರಂಡ ಅಂಚ ಆಪುಂಡತೆ ಅಂಚ ಬ್ಲಾಕ್ ಆತನ ಈತ ಪೈಪ್ ಎದೆತ್ತದೆ ಇನ್ನೊಂಚೂರು ಕ್ಲೀನ್ ಮಲ್ಪೆ ಅಂದು ಇನ್ನಾಂಡಲ ಇನ್ನು ಒಂಜಿ ಎಕ್ಸ್ಟ್ರಾ ಬೇಲೆ ತಿಕ್ಕುಂಡಿ ಇಂಕ ಏತ್ ಕಮ್ಮಿ ಬೇಲೆ ಮಲ್ಪುಗ ಅಂದ ಅಂಡಲ ನುಪ್ಪೊಂಜ ಅಂಡ ಬೊಕ್ಕ ಕಶ್ಪೊಂಜಿ ಕಶ್ಪತ್ ಚಪಾತಿದ ಹಿಟ್ಟೊಂಜಿ ಕಲಪರ ಉಂಡು ಪಿಚ ನೀರು ಉಂಡು ಪಿಚ ನೀರು ಒಂಚೂರು ಪುಲ್ಪು ಮಲ್ಪುಗ ಅಂದ್ ಅಂಚ ಕಂಟಿನ್ಯೂ ಮಲ್ತೊಂದಿಲ್ಲ ಒಂದು ಮೂಜಿ ದಿನದ ವೀಡಿಯೋ ಪೋಂದುಂಡು ಒಂತೊಂತೆ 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 ಅಂದ್ ಕೋಡೆ ಬೊಕ್ಕ ವೀಡಿಯೋ ಮನ್ಪರ ಪೋಯಿಜೊ ಪೈಪ್ ಪೂರ ಕಾ ಒಂದು ಸೇರ್ದು ಇತ್ತನತೆ ಪಂಡ ಅವು ಏಪೊಗೊರ ನಮ್ಮ ಪೈಪ್ ಕ್ಲೀನ್ ಮಲ್ಪೊಡು ಸಿಂಕ್ದ ಐಜನ ನೀರು ಪೂರ ಪೋಪುಜತೆ ಅಂಚ ಐನೊಂಚೂರು ಶೋಪ್ ಮಲ್ತು ದೆಕ್ಕೆ ಬೊಕ್ಕ ಎಕ್ಸ್ಟ್ರಾ ನೀರ್ಲ ಬೋಡಿತ್ತನತೆ ಅಂಚ ಐದ ಇನಿ ತುಲೆ ಇನಿ ಜಿಯಾನ್ ರಜೆ ಪಂದು ಕುಂಟಾರ್ದರ ಪಾಡ್ದೆ ಮಿಷಾಂಡ್ ಒಂಜಿ ಸರ್ತಿ ಪಂಡ ರಡ್ಡ್ ಸರ್ತಿ ತರ್ದದಾಂಡ್ ಇತ್ತೆ ಕಂಫರ್ಟ್ ಪಾಡ್ದು ಬುಟ್ಟ ಐಟ್ ಒಂಚೂರು ಲುಂಬೋಡಂತೆ ಕಂಫರ್ಟ್ ಪಾಡ್ದಂದೆ ಕರೆಂಟ್ ಪೋಂಡು. ನನ್ನ ಏಪ ಬರ್ಪುಂಡು ಗೊತ್ತಿಜ್ಜಿ. ಮುರಾಲ್ ಅಂಚೆನೆ ಕುಂಟಾರ್ದನಾಗ ಕರೆಂಟ್ ಪೋತುಂಡು. ಇನಿಲ ತುಲೆ ಕರೆಂಟ್ ಪೋತುಂಡು. ಕತ್ತಲೆ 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 ಉಂಡು. ಜಿಯಾನ್ಲ ಇಲ್ಲಿ ಲೇಟ್ ಲಕ್ಕಿನಿ ರಜೆ ಆತ ಯಾನ್ಲ ಬೇಗ ಮೆಂತಿಜಿ. ಲೈಟ್ ಇಜ್ಜಿಂಡ ಏನ ಕೆಲಸ ಮಲ್ಪರ್ಲ ಒಂದಿ ಇಜ್ಜಿ. ಒಂಜಿ ಕಡೆಟ್ ಕುಂಟು ಒಂಜಿ ಅರ್ಧದ್ದು ಆತುಂಡ ಪಿದೆ ಒಂಜಿ ಉಂಗರಂಡಲ ಪಾಡ್ದಿತ್ತೋರಿ ಬಯ್ಯನ ಕುಂಟು ದೆಪ್ಪರ ಆಪುಂಡು. ಏತ್ ಶೋಕುದ ದೊಂಬುಂಡು ತುಲೆಗೆ. ಎಂಕ್ಲೆಗಿಂದತ್ತಿ ಏರೆಗ್ಲ ಇಜ್ಜಿ ಕರೆಂಟ್ ಲೈಟ್. ಏರೆ ಗೊತ್ತು ಇನ್ನೆಲ್ಲ ರಿಪೇರಿ ಯಾವೊಂದುಂಡ ಇನ್ನೊಂದು ಗೊತ್ತು ಇಜ್ಜಿ. ಅಂಚ ಏನು ಅವಲ ಬೇಗ ಕುಂಟುನ್ ಪಾಡ್ದೆ ಪೂರ ಬೇಗ ಆಪುಂಡತ್ತ ಅಂದ್ ತುಲೆ ದಾದ ಅನ್ಪುಂಡು. ಕಶ್ ಮಲ್ಪರಿಜ್ಜಿ. ಕಶ್ಪು ಕೋಡ್ದನೆ ಉಂಡು ಕಡ್ಲೆದ ಒಂತೆ ಕಶ್ಪು ಅಜ್ಜಿ ಅನ್ನ ಪೊಪ್ಪ ಟಿಫಿನ್ಗ್ ಲವ್ವೆ ಕೊರ್ತೇನೆ. ಎಂಕ್ಲೆಗೆಲ್ಲ ಮಧ್ಯಾಹ್ನ ಉಂಡು. ಬಯ್ಯಾನಕ ನಾನು ಇನ್ನೆಲ್ಲ ಕಶ್ಪಾವೊಡು. ಅವು ಏನಾಪುಂಡು ರಾತ್ರೆ ಬೊಕ್ಕ ಮಧ್ಯಾಹ್ನಗು ಟಿಫಿನ್ ಪಂದ್ ಖಾಲಿ ಆಪುಂಡೆ ಕಶ್ಪು ಟಿಫಿನ್ ಕೊರೊಡಾಪುಂಡು ಅತೆ. ಅಂಚೋನಕ್ಲೆ ಒಂಚೂರು ಚೂರು ಕಶ್ ಪಾಡ್ರಲ್ಲ ಸರಿ ಆಪುಜಿ. ಅಂಚಾದ್ ಇನಿ ಇಲ್ಲೆನ್ ಪೂರ ಕೈಟ್ ಒರೆಸದಿನಿ ಯಾನ್. ಇಜ್ಜಿಂಡ ಕೋಲ್ ನೆಲ ಒರೆಸುನ ಕೋಲು ಉಪ್ಪುಂಡು ಐಟ್ ಒಚ್ಚುನು. ಸೌಂಡ್ ಮೆಲ್ಲ ದೀಲ ಜಿಯಾನ. ಅರ್ಧ ಸೌಂಡ್ ಜಿಯಾನ್ ವೀಡಿಯೋ ಶೂಟ್ ಮಲ್ಪುನ ಜಿಯಾನ್ನ ಮೊಬೈಲ್ ದಾನೆ ಸೌಂಡ್ ಬರ್ಪುನು. ಇನ್ನೊಂಜಿ ನೆಟ್ ನಿಲ್ಕೊಂಡು ಕೂಜಾಲ್ತಲೆ ಎಕಡ್ದ ವೀಡಿಯೋ ಲಂಚೇನು ಯಪ್ಪ ಮುರಾಂದ ಫಸ್ಟ್ ವೀಡಿಯೋ ಉಂಡು ಐಟ್ ಲಂಚೇನು ಕೂಜಲ್ ಒಂತಪಿದೆ ಗೊತ್ತಾಪುಜಿ. ವೀಡಿಯೋ ಎಡಿಟ್ ಮಲ್ಪತ್ತೆ ಅಪ್ಪಗ ಎಂಕುಲು ಒಲ್ಪ ರಾಂಗ್ ಉಂಡು ಅಂದ್ ಗೊತ್ತಾಪುನು. ಅಂಚ ನಾನು ಏತ್ ಪೊರ್ತು ಕರೆಂಟ್ ಬರ್ಪುಂಡ ಗೊತ್ತಿಜ್ಜಿ. ಅಂಚ ಆ ಫ್ರೆಂಡ್ಸ್ ಒಂದು ಮೂಜಿ ದಿನದ ವೀಡಿಯೋ ಪೋಂದುಂಡು. ಎಟ್ಲೀಸ್ಟ್ ಇತ್ತಂಡಲ ಎಂಡ್ ಮಲ್ಪುಗ ದಾಯೆ ಪಂಡ ಇಜ್ಜಿನ ನಾಲ್ ದಿನಕ್ಕುಲ ಕೊನವೆ ಇಂಚೆನೆ ವೀಡಿಯೋ. ಇನಿತ ಎಲ್ಲೆ ವೀಡಿಯೋ ನೀರಿಗೆ ಎಂಡ್ ಮಲ್ಪೆ ದಾಲ ತೊಜಪ್ಪ ಅಂಚಿತ್ನ ದಾಲ ಇಜ್ಜಿ ಪೂರ ಆತುಂತ್ರೆ ಅಡಿಗೆ ಪೂರ ಕಾಂಡೆ ಬೇಗನೆ ಆಪುಂಡು ಎನ್ನ. ಐದು ಓಕೆ ಅನ್ನ ಬಾಕಿದ ಕೆಲಸ ನಿಲ ಒಚ್ಚುನ ಪೂರ ಇನ್ನೇನ ತೊಜಪ್ಪ ಅವನೊಂದು ಆಪುಂಡು. ಅಂಚಾದ್ ದಾಲ ವೀಡಿಯೋ ಮಲ್ಪರ ತಿಕ್ಕೋಜಿ. ಅಂಚ ಅವೇ ಚುಚೂರು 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 ಒಂದು ಮೂಜಿ ನಾಲ್ ದಿನ ವೀಡಿಯೋ ಪೋಪುಂಡು. ಅದಕ್ಕೋಸ್ಕರ ನಾನೆಲ್ಲ ಹೆಚ್ಚು ಉದ್ದ ಮಲ್ಪುಂಡು ಬೊಡ್ಚೇಂದು ವೀಡಿಯೋ. ಇನ್ನಿತ ವೀಡಿಯೋ ನೀಡಿಗೆ ಎಂಡ್ ಮಲ್ಪುಗ. ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಕ ಮಾತೇರೆಗ್ಲ ಬಾಯ್ ಬಾಯ್.